ಗೊತ್ತಾಳದೆ ಎನ್ನ ತುಳುನಾಡ ಬಂಧುಲೆ ಸೋಲ್ಮೇಲು ಎನ್ನ ಮೋಕೆದ ಬಂಧುಲೆ ಎನ್ನ ಗೊತ್ತಾಂಡ ನಿಕಲಿಗೆ ಯಾನ್ ನಿಕಲ್ನ ಮೋಕೆದ ಭಾನುಮತಿ ಶೆಟ್ಟಿ ಜರ್ಮನಿ ಹಿಡ್ದು ಮಸ್ತ್ ದಿನ ಆಂಡ್ ಇಂಚ ಕೊಲ್ದು ಪಾತಿರ್ದು ಐಕೆ ಯಾನ್ ಬತ್ತಿ ನಿಕಲ್ಡ ಪಾತಿರ್ಕ ಬೊಕ್ಕ ಯಾನ್ ಅಂಗಡಿಗೆ ಪೋದು ಎಲ್ಲ ಒಂಚೂರು ಚೌತಿಗೆ ಶುಕ್ರವಾರ ಅಂಚ ಊರುಡು ಮಾತ ಬಾರಿ ಗಡ್ದತೆ ಎಂಕಲ ಆಶೆ ಆಪುಂಡು ಮುಲ್ಪ ಕುಲೊಂದು ಅಂದ್ ಊರು ಎನ್ನುಂಡು ಐಕ್ ಹತ್ರ ಯಾನ್ ಕೋಡೆ ಅಂಗಡಿ ಪೋದು ಬೈದೆ ನಿಕಲೆ ತೋಜಾವೆ ಯಾನ್ ತುಕ ಎಲ್ಲಂಜಿ ಶುಕ್ರವಾರ ಎಂಚಿನ ಮಾತ ಆಪುಂಡು ಒಂಜಿ ವೇಳೆ ಶುಕ್ರವಾರ ಆಯ್ಜೆ ಯಾನ್ ಶನಿವಾರ ಅವೇನು ಮಲ್ತದು ತಿನ್ಪೆ ತಿನ್ಪಾ ಎಂಕುಲು ಅಂದ್ ಎಂಕೊಂಜಿ ರಡ್ಡ್ ಬಿನ್ನೇರ್ಲ ಬರ್ಪೇರು ಅಂದ್ ನಮ್ಮ ಕೊಲೆ ಊರ್ದ ಕೊಲೆ ಅಂದ್ ತುಳುವಾತಿರ್ನಕುಲು ಅಂದ್ ತುಳುವೇರು ಹಾಂ ಅವೇ ಮಸ್ತ್ ದಿನಾಣು ಪಂಡ ಏನು ಒಂತೆ ಎಂಕಲ್ನ ಫೇಸ್ಬುಕ್ ಒಂಚೂರು ಹೆಚ್ಚ ದಿನ ಕಳೆಯೊಂದುಲ್ಲೆ ಅಂಚಾದ್ ಎನ್ನ ಯೂಟ್ಯೂಬ್ದ ಚಾನೆಲ್ ಒಂತೆ ಅಡ್ಡ ಉರ್ದುಂಡು ಐಕಾತ್ರ ಯಾನೆನ್ನೆ ಇನಿ ಮತ್ತು ನಿಕಲ್ಡ ಒಂಚೂರು ಪಾತಿರುವೆ ನಿಕುಲು ಎನ್ನ ಒಂದು ತುಳು ಚಾನೆಲ್ ತೂಲೆ ಅಂದ್ ಐಕ್ ಒಂಜಿ ಕೊಂಬ ಬಿರಿಯಲು ಒತ್ತುಲೆ ಬೊಕ್ಕ ಪಟ್ಟಲೆ ಅಂದಂತ ನಿಕಲ್ನ ದೋಸ್ತಿನ ಕಲೆಗ್ ತುಳುವೆರೆಗ್ ಪಂಡ ತುಳು ಬರಂದಿನಕುಲ್ಲ ತುಳು ಕಲ್ಪೇರು ಐಕಾತ್ರ ನಮ್ಮ ತುಳು ಭಾಷೆ ಒರಿವೋಡು ಪನ್ಪಿನ ಒಂಜಿ ಉದ್ದೇಶಡ್ ಈ ಚಾನೆಲ್ ಯಾನ್ ಶುರು ಮಲ್ತೆ ಒಂಜಿ ವರ್ಷ ಆಂಡ್ ಯಾನೇನದಿನಿ ಕೋಡೆಗ ಒಂಜಿ ವರ್ಷ ಆತನಂದು ಅತ್ತತ್ತು 22 ತಾರೀಕು ಸೆಪ್ಟೆಂಬರ್ಗ್ ಅವು ಪಂಡ ಒಂಜಿ ವರ್ಷ ಆಪುಂಡು ಪಂಡ ಯಾನ್ ಶುರು ಮಲ್ತದು ಮಾತೆರ್ಲ ನಿಕುಲು ಸಹಕಾರ ಕೊರಿಯರ್ ಸಹಕಾರ ಪಂಡ ಬಾರಿ ಪೊರ್ಲುಡು ಕೊರಿಯರ್ ಶುರುಟ್ ಅಂತೂ ಏನಾನು ಮಿತ್ತು ದೆರ್ತು ಮಿತ್ತು ದೆರ್ತಾರ್ ಅಂದ್ ಇತ್ತೆ ಒಂಚೂರು ತಿರ್ತು ದೆತ್ತು ಪಾಡೊಂದುಲ್ಲಾರ್ ಪಾಡೊಡ್ಚಿ ಪಾಡೊಡ್ಚಿ ತುಳು ಭಾಷೆ ಒರಿಪಾಗ ನಮ್ಮ ನಮ್ಮ ತುಳು ಭಾಷೆ ಪಾತಿರ್ಗ ಎನ್ನ ಒಂಜಿ ಉದ್ದೇಶನ ಪೊರ್ಲುಡು ನಡಪಾದ್ ಕೊರ್ಲೆ ನಿಕುಲು ಯಾನ್ ನಿಕಲ್ಡ ಆತೆ ಕೇಳೋನು ಬೊಕ್ಕ ದಾಲ ಬೊಡ್ಚಿ ಎಂಕ್ ನಮ್ಮ ಇತ್ತೆ ಯಾನ್ ಕನ್ನಡಕ್ಕೆ ಒಂಚೆ ದೆಪ್ಪ ಬೊಕ್ಕ ಒಣ್ವೇರು ಒರೆಗ್ ವಾ ಮಲ್ಲಾದಿಗೆ ಬಂದು ಅಂಚ ದಾಲ ಇಜ್ಜಿ ಎಂಕ್ ಮಲ್ಲಾದಿಗೆನೇ ಇಜ್ಜಿ ಅಂದ್ ಮಲ್ಲಾದಿಗೆ ಪಂಡ ಎಂಚಿನ ಮಂದಲ ಗೊತ್ತುಜ್ಜಿ ಎಂಕ್ ಅಂದ್ ದಾದ ಬೋಡು ನಮಕ್ ರಡ್ಡ್ ಪೊರ್ತು ಉಣರೆ ತಿನರೆ ಆತೆ ಬೊಕ್ಕ ಮೋಕೆಡು ಪೊರ್ಲುಡು ಸಂತೋಷಡು ಉಪ್ಪೊಡು ಯಾನ್ ಪನ್ಪುನಿ ಇತ್ತೆ ಯಾನೊಂಜಿ ಪಂಡ ಒಂಜಿ ಎನ್ನ ಕಳಕಳಿ ನಿಕಲ್ಡ ಮಾತೆರ್ಡಲ ಇತ್ತೆ ಈತ್ ಪ್ರೋತ್ಸಾಹ ಕೊರಿಯರ್ ನಿಕುಲು ಅಂಕ್ ಖುಷಿಲ ಆಪುಂಡು ಪಂಡ ಯಾನ್ ಪನ್ಪೆ ಅತ್ತ ಮರಣ್ಲ ಪಂತೆ ಒಂಜಿ ಎಲ್ಪ ಸಾವಿರಡ್ದು ಹೆಚ್ಚನೇ ಎಂಕ್ ಎನನ್ ತೂತಿನಕುಲು ಉಲ್ಲೆರ್ ಅಂದ್ ಅಂಡ ಇತ್ತೆ ಒಂತೆ ಸಮಯ ಹಿಡ್ದುಂಚಿ ಎನ್ನ ಉಂದೆಕ್ ಮಸ್ತ್ ಪಂಡ ತೂಪುಜೆರ್ ಹಾಂ ಎಂಕ್ ಪೂರ ಯೂಟ್ಯೂಬ್ ಉಡ್ದು ಒಂದು ಎಂಚಿನ ಪನ್ಪೆರ್ ಅವಕು ಐಕ್ you ಈ ಪೈಪ್ ಪಂದ್ ಯಾನ್ ಐಕ್ ಪುದರ್ ದೀತೀನಿ ಈ ಪೈಪ್ ಪಂದ್ ನಿನ್ನ ಪೈಪ್ ಯೂಟ್ಯೂಬ್ ಅಂದ್ ಅಂಚನೆ ಯಾನ್ ಪನ್ಪುನಿ ನಿಕುಲು ತೂಲೆ ಒಂಜಿ ಎಡ್ಡೆ ಓಲ ಓಲ ಯಾನ್ಲ ಅಂಚನೆ ಎರ್ನಲ ಎಂಚಿನ ಎಡ್ಡೆ ಒಂದು ಇತ್ತಂಡ ಯಾನ್ ಪಟ್ಟುವೆ ಹಾಂ ಅಂಚನೆ ನಿಕುಲ್ಲ ಪಟ್ಟುಲೆ ದಾಯೆ ಪಂಡ ಎಂಕ್ ಗೊತ್ತುಜ್ಜಿ ಯಾನ್ ಆತ್ ಹಾಳು ಅಟಿಲ್ ಮಲ್ಪುವೆನ ಅತ್ ಹಾಳು ಪಾತೆರುವೆನ ಎಂಕ್ ಗೊತ್ತುಜ್ಜಿ ಯಾನ್ ತೂಪುನಿ ಕೆಲವೇರ್ ಪೂರ ದಾ ಎಂಚಿನಿ ಬೊಡ್ಚಾಂದಿನ ಪೂರ ಪಾತೆರು ಅಂದ್ ಅಕಲ್ನ ಪೂರಗೆ ಅಜಿಪ್ಪ ಸಾವಿರ ವ್ಯೂಸ್ಗೆ ಒಂಜಿ ಲಕ್ಷ ವ್ಯೂಸ್ಗೆ ಎಂಚಿನಿ ಎಂಕ್ ಅದಗ ಯಾನ್ ಎನ್ನುನು ಯಾನ್ ಎಂಚಿನ ಒಂದೇನು ಬಂದ್ ಮಲ್ಪೊಡ ಆಂಡದು ಪಂಡ ಆಪುಂಡು ಅಂಚ ಕೆಲವು ಸರ್ತಿ ದಾಯೆಗ್ ಬಂಗ ಬರೊಡು ಜನಕ್ಲೆಗ್ ಎಡ್ಡೆ ಆಂಡ ಮಾತ್ರ ತಪ್ಪು ಅವೆನ್ ತೋಜಾವನು ಹಾಂ ತುಳು ತುಳು ಭಾಷೆ ನಂಕ್ ಬೊಡ್ಚ ನಮ್ಮ ತುಳುವೇರು ತುಳುನಾಡದ ತುಳುವೇರು ನಮ್ಮ ತುಳು ಭಾಷೆ ಬೋಡಾ ಬೊಡ್ಚ ನಮಕ್ ಹಾಂ ಐಕೊಂಜಿ ಪ್ರೋತ್ಸಾಹ ಕೊರ್ಲೆ ಯಾನ್ ಪನ್ಪುಜಿ ಕೆಲವೇ ಜೋಕುಲಿ ಮುಲ್ಪ ಉಲ್ಲೆರ್ ಅಗುಲು ಎಂಕ್ ಮೆಸೇಜ್ ಪಾಡ್ವೆರ್ ಪಂಡ ಪಂಡ ಎಂಕ್ ಬರೆಪೆರ್ ಅವೇ ಬರೆಪೆರ್ ಇರೇನ ಯೂಟ್ಯೂಬ್ ಉಂದು ತೂದು ತುಳು ಕೇಂದ್ ಎಂಕ್ಲೆ ಖುಷಿ ಆಪುಂಡು ಎಂಕುಲು ಎನ್ನ ಉಂದು ತುಳು ಕಲ್ಪ ಪಂದ್ ನಮ್ಮ ಯಾನ್ ಪನ್ಪುಜಿ ಊರ್ದಕಲೆಗ್ ತುಳು ಗೊತ್ತುಜ್ಜಿ ಪಂದ್ ಆಂಡ ನಮ್ಮ ಜೋಕುಲೆಗ್ ತುಳು ಗೊತ್ತುಜಿ ನಮ್ಮ ಜೋಕುಲು ಉಂಡತ ನಮ ಬೆರಿ ಪತ್ತುಜಿಡ ಅಕುಲು ತುಳು ಕಲ್ಪುಜೆರ್ ಬೆರಿ ಪತ್ತಲೆ ನಮ್ಮ ಜೋಕ್ಲೆನ್ ಬೆರಿ ಪತ್ತಲೆ ಬೇತೆ ಭಾಷೆ ಕಲ್ಪುಗತೆ ಅದೇ ಬೇತೆ ಭಾಷೆ ಇತ್ತೆ ಎಂಕ್ ಯಾನ್ ಪನ್ಪೆ ಎಂಕ್ ಹಿಂದಿ ಬರ್ಪುಂಡು ಪಂಡ ಜರ್ಮನ್ ಭಾಷೆ ಬರ್ಪುಂಡು ಇಂಗ್ಲೀಷ್ ಬರ್ಪುಂಡು ತುಳು ಬರ್ಪುಂಡು ಕನ್ನಡ ಬರ್ಪುಂಡು ಯಾನ್ ದಾಯೆಗ್ ಪುರೆ ಪುರೆ ಎಂಚಿನ ಪುರೆಂಬುನು ಅಂದ್ ಅಂದ್ ಅಂಚೆನೆ ನಿಕುಲುಂಡತ ಎನ್ನ ಚಾನಲ್ ತೂಲೆ ತೂವಂದಿನಕುಲು ಸ ಒಂದು ಅವೇನು ಪನ್ಪೆರತ್ತ ಪಂಡ ಅವು ಕೆಂಪು ಬುದ್ಧಿ ಒತ್ತಂದಿನಕುಲು ಉಂಡತೆ ಒತ್ತುಲೆ ಅಂದ್ ಐಡ್ದ್ ಬೊಕ್ಕ ನಿಕಲೆಗ್ ಅವು ಪೂರ ಬರ್ಪುಂಡು ಅಂದಂದು ಬರೊಂದುಪ್ಪುಂಡು ಯಾನಿತ್ತೆ ನನ ಉಂಡತ ಒಂತೆ ಹೆಚ್ಚ ಬರ್ಪೆ ಯಾನ್ ಅಂಚ ದಾಲ ಇಜ್ಜಿ ಯಾನ್ ಉಂದೆಟ್ಲ ಉಲ್ಲೆ ಫೆ ಪಂಡ ಮೋನೆದ ಪುಸ್ತಕೊಡ್ಲ ಉಲ್ಲೆ ಅಂಚಾದ್ ಐಟ್ಲ ತೂಲೆ ನಿಕುಲು ಎಡ್ಡೆ ಎಡ್ಡೆ ಒಂದು ಕಾರ್ಯಕ್ರಮಲು ಆಪುಂಡು ಎಂಕಲ್ನ ಅವ್ಲ ಒಂಜಿ ಶೆಟ್ಟಿ ಬಂಟ ಬಾಂಧವರು ಪಂದ್ ಒಂಜಿ ಕೂಪೆ ಉಂಡು ಐಟ್ ಮಸ್ತ್ ಮಸ್ತ್ ಎಡ್ಡೆ ಉದ್ದೇಶ ಪೂರ್ಣ ಕಾರ್ಯಕ್ರಮಗಳು ಆಪುಂಡು ಅಂಚನೆ ಮಸ್ತ್ ನಮ್ಮ ಬಂಟೆರ್ನ ಕೂಪೆ ಉಂಡು ಉಂದೆಟ್ ಮೋನೆದ ಪುಸ್ತಕೊಡು ಮಾತೆರ್ಲ ಒಂಜೆಡ್ದು ಒಂಜಿ ಅಂಚಿ ಇಂಚಿ ಪೋಪೆರು ಸದಾ ಪಂಡ ಪೂರೆಟ್ಲ ಉಲ್ಲೆರ್ ಕೆಲವೇರು ಅಂದಂದ ಅಕುಲು ಒಂಜಿ ಅಂಚಿ ಇಂಚಿ ಪಂಡೊಂದು ಮಸ್ತ್ ಉಂದು ಮಲ್ಪೆರ್ ಬೊಕ್ಕ ಎನ್ನನೆ ಒಂಜಿ ಉಂದುಂಡು ಐಟ್ಲ ಬಲೆ ನಿಕುಲು ತೂಲೆ ಯಾನ್ ಎಂಚಿನಲ ಪಾಡುವೆ ಐಕೊಂಜಿ ಪ್ರೋತ್ಸಾಹ ಕೊರ್ಲೆ ಅಂತ್ ಎಡ್ಡೆ ಎಡ್ಡೆ ಉದ್ದೇಶಗು ನಮ್ಮ ಎಡ್ಡೆ ಜನಕುಲು ಎಡ್ಡೆ ಮಲ್ಪರೆ ಪ್ರೋತ್ಸಾಹ ಕೊರ್ಲೆ ಅಂದ್ ನನ್ನ ಯಾನ್ ಒಂಜಿ ಕೈಟ್ ಪತ್ತೊಂದಿನಿ ಅಂಚದ್ ಇಂಚನೆ ಪಟ್ಟೆ ಯಾನ್ ಸೊಲ್ಮೆಲು ಸೊಲ್ಮೆ ಸಂದಾವೆ ಅಂಚ ಇತ್ತೆ ತೂಲೆ ಹಾಂ ಯಾನ್ ಇಂತೆ ಇಂಚಿ ಇಂಚಿ ತಿರ್ಗಿಯೆ ಅಂದು ಮಸ್ತ್ ದೊಮ್ಮುಂಡು ಮಸ್ತ್ ದೊಮ್ಮು ಬಣ್ಣ ಮಸ್ತ್ ದೊಮ್ಮುಂಡು ಚುಟಿ ಚುಟಿ ದೊಮ್ಮುಂಡು ಐಕತ್ರ ಒಂಜಿ ಕೊಡೆ ಹೊತ್ತೊಂದು ಕುಲ್ದಿನಿ ಯಾನ್ ಅಂದ್ ನಿಕಲೆಗ್ ಅಲ್ಪ ವರ್ಸ ಆರ್ಪುಂಡು ಅಂಚ ಎಂಕ್ ಮುಲ್ಪ ಮಸ್ತ್ ದೊಮ್ಮುಂಡು ಅಂಚ ಅದೊಂಜಿ ಕಡೆ ಅವೇ ಯಾನ್ ತೂಲೆ ಒಂಜಿ ತೋಜಾವೆ ಅಯ್ಯವ್ವ ದೇವರೇ ತುಲೆ ಉಂದು ಇಂಚಿನ ಪನ್ಲೆ ತುಕ ದೊಂಬು ಉಂದು ದಾಯೆಗ್ ನಮ ಉಪಯೋಗ ಮಲ್ತೊಂದಿತ್ತ ನೆಟ್ ಬಾಲೆ ದಾಲ ಇಜ್ಜಿ ತುಲೆ ಜೋ ಜೋ ಆನಂದ ನಮ್ಮ ಬಾಲೆ ತುಂಕುದಿನಿ ಇಂಚಿನಿಗೆ ಅಂದ್ ಬಾಲೆ ಹತ್ತು ನೆಟ್ಟು ಪಂಡ ಮನುಷ್ಯ ತುಲೆ ಒಂದು ಮೇರ್ನ ಲುಂಗಿ ಆರುವಿನಿ ತೂಂಡ ನಂದಿ ಪೂಜೆ ಅರ್ಧೊಡತ ಕೂಡ ಅಂದು ನಾನು ಎಣ್ಣೆ ನಿಕ್ಲೆಡ್ ಒಂಚೂರು ಒಂಚೂರು ಸಲ ಮಾತಿರ್ಗ ಅಂದಂದು ತುಲೆ ನನ್ನವರ ಗಿರ್ಜಕ್ಕನ್ ಕಡಬಿಡುವೆ ಅಂದ್ ಆರಿ ಎನ್ನ ಗುರ್ತದಾರು ಅರೇ ಬಲ ಬತ್ತದ್ದು ಶೆಟ್ಟಿ ಬಂಡೆ ಬಾಂಧವೇರ್ನ ಕೂಪೇಡು ಮಸ್ತ್ ಉಂದು ಮಲ್ಪೇರು ಪಂಡ ತಮಾಷೆ ಮಲ್ಪೇರು ಬೇಕಾದ್ರೆ ಅದೇ ಎರಡು ದಿನ ನಮ್ಮ ಜೀವನಡು ತೆಲ್ತು ನಲ್ತದು ಉಪ್ಪುಗ ಅವೆ ಬೋಡು ತುಲೆ ತುಲೆ ಯಾನ್ ಒಂದು ಮಲ್ದಿನಿ ಯಾನಿಗಲೆ ತೋಜಾವನಿ ಪಂಡ ಮನುಷ್ಯ ಮನ್ಪಂದೆ ಕುಲ್ಲರ ಇಜ್ಜಿ ದಾಲ ಇಜ್ಜಿ ಮನುಷ್ಯ ಮನ್ಪಂದೆ ಕುಲ್ಲಗ ನಿಕ್ಲು ಎನ್ನ ನಿಕ್ಕುಲ್ ಏಪ ಪುರ್ಸೊತ್ತು ಉಂಡು ಪಂಡದು ಯಾನ್ ಪುರ್ಸೊತ್ತು ಮಲ್ತದು ಒಂದು ಪೂರ ಮಲ್ಪೆ ತುಲೆ ಒಂದು ಚೀರಾವ್ ಚೀರಾವ್ ಏನೇ ಗೊತ್ತುಂಡೆ ಒಂದೇಟ್ ಎಂಚಿನ ಎಲೆ ಸಂಗತಿ ಕನವಲಿ ಹಾಂ ನನ್ ಈ ಜೋಕುಲು ಉಂಡತ ಜೋಕುಲೆಗ್ ಇಂಚ ಪೂರ ಮಲ್ಪುಲೆ ಹಾಂ ಒಂದುಲ ಇಂಚ ಒಂದು ಕುಂಟು ನಮ್ಮ ತೆತ್ತೊಂದು ಪಂಡ ಏಪ ಈ ಪರ್ಕಾಟ್ ಕುಂಟುಲು ಪೂರ ಉಪ್ಪುಂಡು ಅವನ್ ಇಂಚ ಮಲ್ತದ್ದು ಜೋಕುಲೆಗ್ ಜೋಕುಲು ಪೂರ ತುಲೆ ಒಂದೇಟ್ ಒಂದು ಪೂರ ಯಾನ್ ಐಕ ಮಲ್ದಿನಿ ಪಂಡ ಒಂಜಿ ಚಿತ್ರ ಬುಡ್ಪಾದ್ ಖುಷಿ ಆಪುಂಡು ಹಾಂ ಒಂದು ನಿನ್ನ ಅಗ ಬಾಲೆದ ಅಕಲ್ನ ಅಗಲಂಗಲ ಪುದರ್ಲ ಬರೆಯಲಿ ಇದು ಶಾಲೆಗೆ ಇಂದು ಪೂರ ಇತ್ತೆ ಉತ ಕೊಂಪಿಜಿ ನಮ್ಗೆ ನಾಚಿಕೆ ಉಂಡತ ಅವು ಒಂಜಿ ಮಸ್ತ್ ದಾಯೆಗ್ ನಾಚಿಕೆ ಮತ್ತು ಒಪ್ಪರೆ ಅಲ್ಲಿ ಅಂಚ ಒಂದೇಟ್ ಎಂಚಿನೆಲ್ಲ ಪತ್ತೊಂಪೊಲಿ ಒಂದೇತ ಹಾಂ ಅವೇ ಯಾನ್ ನಿಕಲೆಗ್ ತೋಜಾಯಿನಿ ತುಲೆ ಹಾಂ ತಿಮರೆ ತಿಕ್ಕುಂಡು ಅಕುಲು ತುಲೆ ಮುಂದೆ ಇಟ್ಟು ಪ್ಲಾಸ್ಟಿಕ್ ದಿಂಜೋಡ ಅಂಡ ಯಾನ್ ಆ ಪ್ಲಾಸ್ಟಿಕ್ಕನ್ನ ಉಪಯೋಗ ಮಲ್ಪೆ ಅವೇ ತಿಮರೆ ಕಂದೆ ತಿಮರೆ ತಿಮರೆದ ಚಟ್ನಿ ಮಲ್ಪುಗ ಒಂಜಿ ಬದನೆ ಬೊಕ ತಮಾಷೆ ಮಲ್ಪೊಡ್ಚಿ ಏರ ಒಂಜಿ ತಮಾಷೆ ಮಲ್ದೇರು ರಡ್ಡ ಪಂಡ್ಬಿಟ್ಟು ಬೊಚ್ಚಿ ದಾಯೆಗ್ ಪಕ್ಕಡೆ ಜಿಲ್ಲ ಆನಂದ್ ತುಲೆ ಯಾನ್ ಒಂಜಿ ಪಂಡ ಎಂಕ್ ರಡ್ಡ್ ಸಂಗತಿ ರಡ್ಡ್ ಕತೊಂಬರ್ಪೆ ಪಂಡ ದಾಯೆಗ್ ನಮ ದ ಕಂತುದು ದಕ್ಕುನು ಬೊಕ್ಕ ಅಂದ್ ಎಂಕ್ ಬೊಕ್ಕ ಪುರ್ಸೊತ್ತು ಪೂಜಿ ಅವೆನ್ ಅಟಿಲ್ ಮಲ್ತ್ ಪಾಡ್ರೆ ಬೊಕ್ಕ ದಕ್ಕು ಬೊಕ್ಕ ನೆರ್ಪಡೆ ತಿನ್ಪೆ ಮೇರೆಡ ದಾಯೆಗ್ ಅಂಚ ಪೂರ ದಾಲ ಪನ್ಪುಜ್ಜೆರ್ ಆಂಡ ದಾಯೆಗ್ ಹಾಳು ಮಲ್ಪುನು ಪಂಡದು. ಬೆಂಡೆ ಬಂಡೈತೆ ಊರುಡು ಬೆಂಡೆ ಆಪುಣಿಗೆತ ಪಂಡ ಒಂದು ಅಂತೆ ಮಲ ಮಲ್ಲ ಬೆಂಡೆ ಜತ್ತು ಜತ್ತು ಪತ್ತ ಇದೆ ಮುಲ್ಪಗೆ ಎಲ್ಲಿ ಬೆಂಡೆಗೆ ತುಣ್ಣಿಗೆ ಆಯ್ ಬನ್ಪುನಿ ಅಂದೊಂದು ಈರೋರ್ತಿ ಮಲ್ಲದು ಬೆಂಡೆಗೆತ್ತು ಮಲ್ಲ ಬೆಂಡೆ ನಮ್ಮ ಊರ್ದ ಬೆಂಡೆ ಉಂಡತೆ ಓ ಕಜಿಪ್ಪು ಮಲ್ಪರೆ. ನಾನು ಬೇತುಲೆ ಒಂದು ಬೆಂಡೆ ಕಂದೆ ಒಂತೆ ಸಾಂಬಾರಿಗೆ ತೊಟ್ಟಿಗೆ ಪಾಡುವೆ ಬಕ್ಕ ಬೆಂಡದ ಕಜಿಪ್ಪುಲ ಮಲ್ಪುವೆ. ಬೀಟ್ರೂಟ್ ಪತ್ತೊಂಬ ಇದೆ ಬೀಟ್ರೂಟು. ಹಾಂ, ಇದು ನಮ್ಮ ಒಂದು ಬೇವು ಸೊಪ್ಪು. ಹಾಂ, ಪರಿಮಳ ಉಂಡು ಏನು ದೆಪ್ಪುಜು ನೀನು ಅವೇ ಬೇವು ಬೇವು ಸೊಪ್ಪು ಪತ್ತೊಂಬ ಇದೆ. ಒಂದು ಪಂಡ ಯಾನೊಂಚೂರು ತುಳುಟು ಪನ್ಪುನಿ. ಹಾಂ, ಜೋಕ್ಲೆ they ಒಂದು ತುಬಿದ ಎಡ್ತುನಾಗ ಏನು ತಿನ್ರೆ ಒಂದು ಅವನು ಪೊರ್ಲು ಮಲ್ತದ್ದು ಪೂರ ಚೂಲಿ ಗೆತ್ತದು ಒಂದು ಎಂಜಿನ ಮಲ್ಲೆಗೆ ಸುವರ್ಣ ಗೆಡ್ಡೆ. ಹಾಂ, ಸುವರ್ಣ ಕಂಡೆ ಕಂಡೆನ ಅವನು ಸುವರ್ಣ ಕಂಡೆ ಆಯ್ತು. ಅವೇನ ಆಜಾವೆ ಎಡೆ ಆಪುಂಡತೆ ಎಡೆ ಒಂದು ಕೊದ್ದೆಲ್ಲ ಮಲ್ಪೊಲಿ ಆಂಡ ಕೊದ್ದೆಲ್ಲ ಮಲ್ಪೊಲಿ. ಕಡ್ಲೆ ಉರಿಗಡ್ಲೆ ಬತ್ತೊಮ್ಮ ಇದೆ ಉರಿಗಡ್ಲೆ ಉರಿ ಕಡಲೆ ಹೆಂಗೆ ಖುಷಿ ನಾನು ಖುಷಿ ತಿನ್ನ ಪತ್ತೊಂಬರ್ತೀನಿ. ಹಾಂ, ಇಂದೇ ಒಂದು ಊರ್ದ ತೂರೆ. ಹಾಂ, ಮಲ್ಲ ಇತ್ತುಂಡು ಅವು ಮಲ್ಲಕ್ಕೆ ಒಂದು ಎಕರೆ ಜಾಸ್ತಿ ಐಕತ್ರ ಯಾನ್ ಎಲ್ಯ ಬತ್ತವತ್ತೆ ಅಂಚ ತುರೆತ್ತ ಒಂಜಿ ಮುಂಚಿದ ಕೊದ್ದೆಲು ಇಜಿಡ ಎಂಚನೆ ಬೇತೆ ಬೆರಕೆ ಪಾಡ್ದು ಕೊದ್ದೆಲು ಮಲ್ಪೊಲಿ. ಒಂದೇಕ ತುರೆ ಒಂದು ತುರೆ ಗಡ್ಡಿ ಬತ್ತವ ಇದೆ ಮಲ್ಪೋಡು ಅಂಡ ಒಂದು ಕೆಲವು ಸರ್ತಿ ಒಡಾಪುಂಡು ಅಂದ್ ಮಲ್ಪೆಲ್ಲ ಎಂಕ್ ಪುರ್ಸೊತ್ತು ಬೋಡತ್ತ ಮಲ್ಪರೆ ಅಂಚ ಜಾನ ಅಂಚಲ ಅಂಗಡಿಗೆ ಪೋತೆ ಮೇರೆಗೊಂತೆ ಆಪುಂಡು ತಿನ್ನರೆ ಅಂಚ ಎಪ್ಪಲ ವಾರದ ಅಖೇರಿಗೆ ಬೋಡಾಪುಂಡತೆ. ಪಂಡ ಮುಲ್ಪದ ಕಲೆಗಳು ಒಂಚೂರು ತೋಜ ದಾಯ ಪಂಡ ಒಂದು ಪೂರ ತಿಕ್ಕೊಂಡು ನಮ್ಮ ಊರುಡ್ದು ಬರ ಪತ್ತೊಂಬರೋಡು ಪಂಡ ದಾಲ ಇಜ್ಜಿ ಇಂದು ತುಲಿ ಉರ್ಪೆಲರಿ ಉರ್ಪೆರಲಿ ಉಮ್ಮೆನ ಇರನ ಅವೇ ಒಂದು ಮೊಕ್ಕಲು ಹಿಡಿದು ಅನ್ನಂ ಅಕಲ್ ಅನ್ನಂ ಅವು ಲಾಯ್ಕ್ ಆಪುಂಡು ಗಂಜಿ ಮಿನಿ ಮಲ್ಪೊಡು ಅಂಡ ಗಂಜಿಗೆ ಆಪುಂಡು ಇಜಿಡ ಒಂದು ಎಂಚಿನ ನೊಪ್ಪು ಉರ್ಪೆಲ್ ನೊಪ್ಪು ಬೊಕ್ಕ ಒಂದು ಏಕಲ ನಮ್ಮ ಗಟ್ಟಿಲಿ ಗಟ್ಟಿ ಮಲ್ಪರೆ ಎಂಚಿನ ಏಕಲ ಎಂಚಿನ ಏಕಲ ಉರ್ಪೆಲ್ ಅರಿ ನಮ್ಮ ಊರುಡುಂಡತಿ ನಮ್ಮ ಅಂದ್ ಐತ ಒಂಜಿ ಬೇತೇನೆ ಒಂದು ಆಂಡ ಇತ್ತೆ ಆತ್ಲ ಎಡೆ ತುಂಬದ ಲೆಕ್ಕ ಓಲ್ ತಿಕ್ಕೊಂಡು ಇತ್ತೆ ತೂಲೆ ಏರ್ಲ ಏರ್ಲೆಲ್ಲ ಬಾಳೆ ಬಾಡು ಎಡ ಪಾಡ್ಲೆ ತೂಲೆದ ಅಂದ್ ಉನೇನುವಾಗ ಇಂಚ ದುಮ್ಮು ಪೂರ ಇಂಚಿನಿಗೆ ಎಲ್ಲದಲ್ಲ ಕೊರ್ನೇನು ಅಂದ್ ನೆಕ್ಕಿ ಪಾಡ್ದು ನೆಕ್ಕಿ ನೆಕ್ಕಿ ಪಾಡು ಪದ ಓದು ತಿರುಗಿ ಅಂಚ ಒಂದೊಂಜಿ ದೊಂಬುದ ಎಂಚಿನ ಅನ್ಪೇರು ಅವೇ ಜೋಳಿಗೆಲ್ಲ ಬನೋಲಿ ನೇಲೆಲ್ಲ ಬನೋಲಿ ಅತೆ ನೇಲೆ ನೇಲೆ ಬಂಡ ಒಂಜಿ ಒಂಜಿ ಅಮ್ಮನ ನೆನೆಪಾಪುಂಡು ಸತ್ಯ ಒಂದು ಯಾರಿಗೆ ಏತು ಮಲ್ಲ ನಟ್ಟಗ ಏನನು ಇಂಚ ನೇಲೆಡು ಪಾಡೊಂದು ಇತ್ತರಿಗೆ ಅಂತ ಅಂಚಿಂಚಿ ಮಲ್ಪುಜ ಐಕ್ ಅಮ್ಮ ಒರ್ತಿರ್ತೀನಿ ಅಜ್ಜಿ ಅಜ್ಜಿಲ ಅಮ್ಮಲ ಅಂದಂದು ಆರು ಅವೇ ಅಂಚಿಂಚಿ ಪೋನಾಗ ಅಂಡಲ ಬೊಕ್ಕ ಮಲ್ತದ್ದು ಗೆಲುವುರ್ದೆ ಆರು ಅರಿದಿರ್ಬಕ್ಕ ಅಂಚ ದುಂಬು ಪೂರ ನಮಕ್ ದುಂಬು ಈ ಪೇಪರ್ಡ್ ಪೇಪರ್ ಬರೋದು ಇತ್ತನತ್ತ ಇಲ್ಲಾಗ. ಹಾಂ, ಅವೇನು ಕೆಲವೇರು ಪಂಡ ಅವೇನು ನಮ್ಮ ದಕ್ಕೊಂದು ಇತ್ತಿಜ್ಜ ಪೇಪರ್ನು ಪೇಪರ್ ಒಯ್ಟ್ ಆಪುಣಿ ಅವಲ ತೂಲೆ ನಿಕುಲು ಒಯ್ಟ್ ಆಪಿನಿ ಪಂಡದ್ದು ಅನ್ನಂದು ಅಂದು ಪೇಪರ್ನು ಮಲ್ಪುನ ಮಸ್ತ್ ಸಾಧನಲು ಉಂಡು ಅಂಚನೆ ಅಂದು ಉಂದೇನು ದುಂಬು ಎಂಕಲ್ನ ಕಟೀಲಿಡಿ ಎಂಕ್ ಕಟೀಲ್ದ ಎಡ್ಡೆ ಉಂದು ಪಂಡ ಎಲ್ಲಿ ಅಡುಪ ಅಲ್ಪನಿತ್ತೀನಿ ನಾನು ಅಂಚ ಕಟೀಲಿಡು ನಾಗೇಶ್ವರನ ಅಂಗಡಿ ಕೊಗ್ಗಣ್ಣೆರ್ನ ಅಂಗಡಿ ಅಂದ್ ಅಲ್ಪ ಪೂರ ಉಂಡತೆ ಒಂದು ಒಂದು ಇಂಚ ಕಟ್ಟದು ಕೊರ್ಪುನಿ ಇಂಚ ಏನೇನು ಮಲ್ತೆ ತೂಕ ಇತ್ತುಂಡು ರಡ್ಡ್ ರಡ್ಡ್ ತೂಕ ಅಟ್ ಇಂಚ ದೀಪುನಿ ಇಂಚಿನ ಕಲ್ಲ ದೀಪ ದೀವತ್ತೀರ ಮಂಗಿ ಅಲ್ಪೇರು ಕೆಲಸ ಅಂದ್ ಅವೇ ಆಂಡಲ ಅಗಲು ನಮ್ಮ ಜನ ಹಾಕೋದು ತುಂಬ ಪೂರೆ ಒಂಜಿ ಅಂಗಡಿಗೆ ಪೋಂಡ ಅವೇ ಅಂಗಡಿಗೆ ಪೋಪುನಿ ನಮ. ಹಾಂ, ಕುರ್ತ ಹನ್ನೊಂದು ಹಾಂ ಈ ಆರ್ನ ಮಗಲ ಈ ಆರ್ನ ಮಗಲ ಅಂದು ಇತ್ತೆಲ್ಲ ಕೆಲವೇರು ಅಕುಲು ನಮ್ಮ ಕ್ಲಾಸ್ ಕ್ಲಾಸ್ ಇತ್ತೇರು ಅಕಲ್ನ ಇಲ್ಲದಕುಲು ಅಂಚ ಪೂರ ನಾಗೇಶ್ವರನ ಮಸ್ತ್ ಜೋಕುಲು ಎನ್ನ ಎಂಕ್ ಮಸ್ತ್ ಗುರ್ತ ಕೊಗ್ಗಣ್ಣೆರ್ನೆಲ್ಲ ಅಂಚೆನೆ ಕಟೀಲು ಇಡುತ್ತೇರು ಅಕಲ ಬಾರಿ ದುಂಬುದ ಪಿರಾಕ್ದ ಅಂಗಡಿಲು ಪಂಡ ಒಂಜಿ ನಂಬಿಕೆದ ಅಂಗಡಿಲು ಆನಂದ್ ದಿನಸದ ಅಂಗಡಿಲು ಬಾರಿ ಖುಷಿಲ. ತೂಲೆ ಒಂದು ಯಾನ್ ಎಟ್ಟಿದ ಎಟ್ಟಿ ಎಟ್ಟಿ ಹೊತ್ತ ಇದೆ ಎಟ್ಟಿ ಮರಾಣಿಯವರ ಚಟ್ನಿ ಮಲ್ತು ತೋಜ ತೂಲೆ ನಿಕುಲು ಎನ್ನ ಚಾನಲ್ ತೂಲಿ ಅಂದ್ ತಾಯಿ ಪಂಡ ಪೊರ್ಲುಡು ಯಾನ್ ಆಯ್ನಾತ್ ಆಯ್ನಾತ್ ತುಳು ಶಬ್ದ ಪಾತಿರುವೆ ಯಾನ್ ಜಪ್ ಕೆಲವು ಸರ್ತಿ ಬಂಗಾಪುಂಡು ಆಂಡಲ ಯಾನ್ ಯಾನ್ ಇತ್ತ ತುಲೆ ಯಾನ್ ದಾಲ ದುಂಬು ಆಲೋಚನೆ ಮಲ್ದಚ್ಚು ಇತ್ತೆ ಬರ್ಪೆ ಕುಲ್ವೆ ಯಾನ್ ಪಾತಿರುವೆ ಅಂಚ ಅದಾಗ ತುಳು ಪೆಜ್ಜೋಡು ಆಪುಂಡು ಕೆಲವು ಸರ್ತಿ ತುಳು ಶಬ್ದಲೇನು ಅಂಚ ಒಂಚೂರು ಕಠಿಣ ಲೆಕ್ಕ ಆಪುಂಡು ಅಂಡ ಯಾನ್ ತುಳು ಪಾತಿರು ಇಲ್ಲಡಿ ಯಾನ್ ತುಳುವೇ ಪಾತಿರು ಬೇತೆ ಭಾಷೆ ಪಾತಿರು ಯಾನ್ ಬೇತೆ ಕಲೆಗೆ ಪನ್ಪಿನಲ್ಲ ಯಾನ್ ದಾಯಗ್ ಬೇತೆ ಭಾಷೆ ಪಾತಿರುಡು ಅಂತ. ಎನ್ನ ಮಗೇಲ ಕೆಲವು ಸರ್ತಿ ಆಯನ ಜರ್ಮನು ಪೊಟ್ಟು ಪೊಟ್ಟು ಪನ್ಪೆ ಫೋನ್ ಪಾತಿರಿ ಎಡ ಅದಾಗ ಪನ್ಪೆ ಅಂದ ಬಾಲ ಇತ್ತೆ ತುಳು ಪಾತಿರ್ಲ ಅಂದ ಅದಾಗ ಪಾತಿರಿ ಅಮ್ಮ ಅಮ್ಮ ಯಾನ್ ದೀಪ ಎತ್ತೆ ಫೋನು ಅಜ್ಜ ಪಾತಿರಡತ ಅವೇನಿತ್ತೆ ಇಂಚ ಯಾನಿಕಲಿಗೆ ತೋಬನ್ನಿ ಪಂಡ ದುಂಬು ಪೂರ ತುಲೆ ನಮ್ಮ ಪೇಪರ್ ಅವೇನು ಆ ಅಂಗಡಿಗೆ ಮಾರು ಮಾ ಒಂತೆ ಎತ್ತು ದುಡ್ಡು ಅಂದು ಕೆಲವು ಸರ್ತಿ ಎಂಕುಲು ಪರೀಕ್ಷೆಗೆ ಬರೆತಿನ ಉಂದುಲ ತಿಕ್ಕೊಂದಿತ್ತುಂಡು ತಿದ್ದರೆ ಮಾಸ್ಟರ್ನ ಕೊಲ್ಲ ಅವೇ ಅಂಗಡಿಗೆ ಬತ್ತೊಂದು ಕೊರೋದಿತ್ತು ಎಂಗುಲು ದಾಲದೆ ತೊಂಡ ಎಂಗಲ್ನ ಪೇಪರ್ ಎಂಗಲಿಗೆ ಪಿರ ತಿಕ್ಕೊಂದಿತ್ತುಂಡು ಹಾ ಒಂದು ಈತು ಮಾರ್ಕ್ ಈತು ಮಾರ್ಕ್ ಬಂಡದು ಪಂಡ ಕೆಲವರ್ನ ಮಾರ್ಕ್ ಶೀಟ್ಲ ಅಲ್ಪ ಬರೋದಿತ್ತುಂಡು ಅಂದಂದು ಅವೇನು ಬಕ್ಕ ಏರ ತೂಂದುಲ ಇತ್ತೇರು ಅವೇ ತುಲೆ ತುಲೆ ಉಂದೆನ್ನ ಬಿಸಲೆ ಗೊತ್ತುನದ ನಿಕಲಿಗೆ ಯಾನ್ ಅವೇ ಒಂಜಿ ಬಲ ತಲೆಕ ಮಲ್ದಿನಿ ದುಂಬು ನಮ್ಮ ಅಟಿಲ್ದ ಕೋಣೆಡ್ ಅಟಿಲ್ದ ಕೋಣೆಡ್ ಬಲ ನೇಲವಿರತ್ತೆ ದುಂಬು ಒಲ ಕಬಾಟ್ ಹೋಲಿತ್ತಂಡಿ ಓಲಿತ್ತಂಡು ಕಬಾಟ್ ಇತ್ತ ಪೂರ ಕಬಾಟು ಆಯ್ಕು ಮೊತ್ತ ಪೂರ ಓವ ನಮನೆ ಓವ ನಮನೆ ಓವ ನಮನೆ ದುಂಬು ಒಂದು ಎನ್ನ ದೋಸ್ತಿನ ಒಂಜಿ ಪುಚ್ಚ ಉಂಡು ತಿಂದ ಅರೆ ಗೊತ್ತಾವುಂಡು ತೂ ಎರಡ ಅರೆ ಗೊತ್ತಾವುಂಡು ಯಾರು ಯಾರನ್ನ ಪುಚ್ಚದ ವಿಷಯ ಪಾತಿರ್ನು ಒಂದು ಅಂದ್ ಒಂದು ತುಲೆ ಇಂಚ ಮಲ್ದಿನಿ ಯಾನ್ ಇಂಚ ಒಂದು ಪೂರ ಒಂದು ಒಂದು ಮಲ್ತದ್ದು ಮಸ್ತ್ ಕೆಲಸ ಉಂಡು ಐಕ್ ಅಂದ್ ಅಂಚ ಒಂದು ಪೂರ ಮಲ್ದಿನಿ ಒಂದೇನಿತ್ತೆ ಎಡ್ದಕ ಇಂಚ ದೆತ್ತು ಗಂಟು ಪಾಡ್ದು ಒಂಜಿ ಮೂಲೆ ಮಲ್ತೆ ಅಂದಂದು ಅವೇನ್ ದಾದ ಮಲ್ಪೆತೆ ಇದೊಂಬ ಅವೇ ಬೈಯಾಗ ಮೀನು ಕಜಿಪು ಒರಿಂಡ ಒಲ್ಪ ದೀಪುನಿ ದಿಕ್ಕೆಲ್ಲದಿ ಒಂದು ಪಲ್ಲಿ ಬುರುಂಡ ಅತ್ತು ಎಂಚಿನಲ ಆ ಅವು ಪೂರ ಜಾಗ್ರತೆ ಮಲ್ಪೊಡು ಊರುಡುಂಡತೆ ಐಕೊಂಜಿ ಎಂಚಿನೇ ಕಲ ಬಾಯಿ ದೀವಂದೆ ನಿಕುಲು ಎಂಚಿನಲ ದೀವೊಡ್ಚಿ ದಾಲ ಬೂರುಂಡ ಅವು ಮಸ್ತ್ ಒಂದು ಐಟು ಇತ್ತೆ ಪಲ್ಲಿ ಬುರುಂಡ ಪಲ್ಲಿಡು ವಿಷ ಉಂಡು ತುಲೆ ಆನಂದ ಏರೇ ಗೊತ್ತು ಎಂಜಿನ ಬರ್ಪುಂಡ ಇತ್ತೆ ಮಾತ ಇತ್ತೆ ಓಲಿ ಇಲ್ಲುಡು ಇಲ್ಲುಡು ಉಲ್ಲೇರು ಮಾತೆರ್ಲ ಪೋದು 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 ಅಂಕಲ್ನ ಫ್ಲ್ಯಾಟ್ಗೆ ಅನ್ನಂದು ಫ್ಲ್ಯಾಟ್ಗೆ ಅಂದ್ ಅಂಕಲ್ನ ದಾದ ಅಲ್ಪುನು ಕೆಲವು ಸರ್ತಿ ಅಂಚೆ ಉಪ್ಪೊಡಾಪುಂಡತೆ ಅಂದು ಒಂಚೆ ಪಣ ಮಸ್ತ್ ಜನ ಅಂಚೆ ಇಂಚೆ ಹಿಡ್ದು ಇತ್ತುಂಡಲ ಅವ್ಲ ಒಂಜಿ ಲಾಯ್ಕೆ ಮಾತೆಲ್ಲ ಕೂಡು ಕಟ್ಟೋದು ಉಪ್ಪೇರು ಯಾನ್ ಬೊಂಬಾಯಿಡ್ ತೂತೆ ಅಂದು ಒರಿಯಗೊರಿ ಒರಿಯಗೊರಿ ಬಾರಿ ಒಂಜಿ ಸಹಾಯ ಆಪಿನ ಆ ಒಂಜಿ ಒಂಜಿ ಬಾರಿ ಪೊರ್ಲುಲ ಬೊಕ್ಕ ಅಂದ್ ಅಂಚೆ ಐತೆ ತುಲೆ ಬಿಸಲೆ ಎನ್ನ ಬಿಸಲೆ ತೂತಾರತ್ತ ನಿಕುಲು ಬಿಸಲೆಡ್ ಕಜಿಪು ಮಲ್ಪುನ ತೋಜದೆ ತುಲೆ ಅಂಚ ತುಲೆ ಇಂಚ ನೇಲಾದ ದೀಪುನಿ ಅಂಚ ಮಿತ್ತಿಡ್ದು ಅಂಚಿನ ಒಂದು ಮಿತ್ತದ ಅಟ್ಟ ಉಪ್ಪುಂಡ ತಕ್ಕ ಅಟಿಲ್ದ ಕೋಣೆ ದೂಂಬು ಅಟ್ಟ ಅಲ್ಪ ಉಂದಿತ್ತುಜ್ಜಿ ಪಲಾಯಿ ಮಾತ ಪಾಡೊಂದು ಇತ್ತುಜ್ಜಿರ್ ಅವು ಮಿತ್ತದು ಪಂಡ ಆಯ್ತ ಪುಗೆ ಪೋಡತ ಒಂದೆತ್ತ ದಿಕ್ಕೆಲ್ದ ಪುಗೆ ಮಿತ್ತು ಪೋವೊಂದಿತ್ತುಂಡು ಅಂದ್ ಅವು ಬೊಕ್ಕ ಐಟ ಐತ ಮಿತ್ತದ ಒಂದೇಟ್ ಕೋಣೆಡ್ ಐಕ್ ಕುತ್ತಟ್ಟ ಪನೊಂದಿತ್ತೇರು ಕುತ್ತಟ್ಟ ಆ ಕುತ್ತಟ್ಟಡ್ ಈ ಅರಿ ಒಂದು ಅರಿತ ಮುಡಿ ಉಂಡತೆ ಅವು ಪೂರ ದೀಪುನಿ ಅಂದೊಂದೊಂದು ಎಂಗಲ ಮಗನ ಇಟ್ಟಿತ್ತುಂಡು ಎಂಗಲ ಅಮ್ಮನ ಇಲ್ ಇಲ್ಲಾಡ್ ಅಂದ್ ಕುತ್ತಟ್ಟ ಅವೇ ಒಂದು ಜ ಜೋ ಅವೇ ಪಂಡ್ಪಿನತ ಬಾಲ್ಯದ ಆಚಾರಿ ಬೇಲೆದಂತೆ ಆಚಾರಿ ಬಾಲ್ಯದ ಪೀಂಗನ್ ಗೆತ್ತಿಗೆ ಒಂಜಿ ಗಾದೆ ಹೌದಲ್ಲ ಜಾತಿದ ಒಂದು ಒಂದು ಹತ್ತು ಏರ್ಲೈನ್ ದೋಸೆನಕುಲು ಇತ್ತೆರಿಡ ಬೇಜಾರು ಮಲ್ಪೊಡ್ಚಿ ಅವು ಪನ್ಪುನಿ ಒಂಜಿ ಗಾದೆ ಅಂಚಿನ ಮಸ್ತ್ ಗಾದೆಲು ಮಾತೆರೆಗ್ಲ ಒಪ್ಪುಂಡು ಅಂಚ ಯಾನ್ ಎನ್ನೆ ಒಂದು ಅವೇ ಎಲ್ಲಂಜಿ ಚೌತಿ ಪನ್ಪೇರು ಎಂಕ್ಲು ಮೂಲು ದಾದಿ ಎಂಕಲೆಗ್ ದಾದ ದೇವರೆಗ್ ಒಂಜಿ ಪಂಡ ದೇವರನ ಪೊರ್ಲು ಮಾತ ದೆಕ್ಕದು ಪೊರ್ಲು ಮಲ್ತು ಮಲ್ತದು ಐಕ್ ಪಂಡ ಒಂಜಿ ಪೂಜೆ ಪೂಜೆ ಮಲ್ತದು. ಯಾನ್ ಕೆಲವು ಸರ್ತಿ ತೂವೊಡು ಎಂಕ್ ಚಕ್ಕುಲಿ ಉಂಡೆ ಮಾತ ದಾಲ ಮಲ್ಪರೆ ಆಪುಂಡ ಅವು ಎಂಚಿನ ಇತ್ತೆದ ಪೂರ ಮೋದಕ ಅವು ಉಂದು ಪನ್ಪುನಿ ನಮ್ಮ ತೋರ ದುಂಬು ಪೂರ ದಾದ ಮಂದ ಅವು ಚೌತಿಗ್ಲಾತೆ ಅವೇ ಅಷ್ಟೆಮಿಗ್ಲಾತೆ ಅಮ್ಮನಕುಲು ಪೂರ ಅಂದ್ ಮೂಡೆ ಇಜ್ಜಿಡ ಗುಂಡ ಬೊಕ್ಕ ಒಂದು ಸೇಮೆದಡ್ಡೆಲ್ಲ ಮಲ್ಪುವೆರ್ ಬೊಕ್ಕ ಉಂದು ದೋಸೆ ದೋಸೆ ಮಲ್ಪುವೆರ್ ಹಾಂ ಚಪ್ಪೆ ದೋಸೆ ಅನ್ನಂದು ಚಪ್ಪೆ ದೋಸೆ ಮಲ್ತೊಂದಿತ್ತೆರ್ ಬೊಕ್ಕ ಒಂದು ಕರ್ಂಬು ನಮ್ಮ ಕರ್ಂಬು ಅಮ್ಮ ಕರ್ಮು ನಡೊಂದಿತ್ತೆರ್ ಇಂಗಲ ಕುಮೇರಿಡ್ ಅಂದ್ ಅರೆಗ್ ಕೆಲವು ಸರ್ತಿ ಕರ್ಮದ ದೊಡ್ಡ ಬಂದು ಪನೊಂದಿತ್ತೆರ್ ಜೋಕುಲು ಪೂರ ಅಂದಂದು ಕರ್ಂಬು ಐಡ್ದ್ ದುಂಬುಲ ಪಂಡ ಕೆಲವು ಸರ್ತಿ ಕರ್ಂಬು ಒಲ್ಪರ್ದ ಪತೊಂಬರ್ಪುನಿ ಅಂಡ ಇಲ್ಲಡೆ ಇತ್ತಂಡ ಇಲ್ಲಡೆ ಹೆಚ್ಚಾದ ಚೌತಿದ ಸಮಯಗೊಂಜಿ ಕರ್ಂಬು ಬೋಡು ಪಂಡ್ದ್ ಅವು ಮಲ್ತೊಂದಿತ್ತೆರ್ ಅವೇ ಪಂಡ ಗಣಪತಿನ ಪೂಜೆ. ನಮ್ಮ ತುಳುನಾಡು ಎಂಚಿನಲ ಒಂಜಿ ನಮ್ಮ ಪರ್ಬ ಆಪುಂಡು ಬಾರಿ ಪೊರ್ಲುಡು ಆಪುಂಡು. ನಮ್ಮ ಕೃಷಿ ಭೂಮಿ ಪಂಡ ನಮ್ಮ ಒಂಜಿ ತುಳುನಾಡು ಕೃಷಿ ಭೂಮಿ ನಮ್ಮ ಕೃಷಿಕೆರ್ ಪಂದೆ ಒಂಜಿ ಪುದರ್ ಅವೆನ್ ಪೊರ್ಲುಡು ನಡತೊಂದು ಪೋಡು ಪಂಡ ಈ ಕೃಷಿ ಭೂಮಿಲೆನ್ ಪೂರ ಪಡಾರಿ ಪಡ ಬುಡೊಡ್ಚಿ ಪಂಡ ಇತ್ತಿನಕುಲು ಬುಡೊಡ್ಚಿ ಇತ್ತೆ ಎಂಕ್ ಗೊತ್ತುಜ್ಜಿ ಆಲ ಊರು ಬರುವೆ ಆಲ ಅಲ್ಲ ಮಲ್ಪರೆ ಏರೆ ಗೊತ್ತು ಅನ್ನಂದು ಎಂಕೊಂಜಿ ಮಸ್ತ್ ಆಶೆ ಊರ್ದ ಆಶೆ ಅಂಚೆನೆ ತುಳು ಭಾಷೆದ ಆಶೆ ತುಳುನಾಡುದ ಆಶೆ ತುಳು ಇತ್ತೆ ತುಳು ಲಿಪಿಲ ಕಲ್ಪಾವೆರ್ ಅಂಚ ತುಳು ಲಿಪಿಲ ಕಲ್ಪುಲೆ ನಿಕುಲು ಪಂಡ ಇತ್ತೆ ತುಲೆ ನಮ್ಮ ಇಲ್ಲಡ್ ನಮ್ಮ ತುಳು ಪಾತೆರ್ಗ ಅಂದ್ ತುಳು ಪಾತೆರ್ಗ ಯಾನ್ನ ಪನ್ಪುನಿ ಇತ್ತೆ ಏರ್ಲಾವಡ್ ಐಕ್ ಇತ್ತೆ ಈ ಉಂದೆಕ್ ಏರ್ಲಾ ಒಂಜಿ ಪಂಡ ಅಧಿಕಾರಿಲು ಉಲ್ಲೆರ್ ಇತ್ತೆ ತುಳುನಾಡ್ದ ಒಂದು ಸಾಹಿತ್ಯ ಅಕಾಡೆಮಿದ ಮೇರು ಏರು ದಯಾನಂದ ಕತ್ತಲ್ ಸಾರ್ ಉಲ್ಲೆರ್ ಆರ್ಲ ಎಡ್ಡೆ ಕೆಲಸ ಮಲ್ಪೆರ್ ಆಂಡಲ ಯಾನ್ ಪನ್ಪುನಿ ತುಳು ತುಳು ಲಿಪಿ ಉಂಡತ ತುಳು ಅವೆನ್ ಶಾಲೆದ ಪುಸ್ತಕದೊಟ್ಟಿಗೆ ಕಲ್ಪುನ ಲೆಕ್ಕ ಮಲ್ಪೊಡು ಅಂದ್ ಪಂಡ ಇತ್ತೆ ತುಲೆ ನಮ ಕನ್ನಡ ಎಂಚ ಕಲ್ದ ಹಿಂದಿ ಎಂಚ ಕಲ್ದ ಬೇತೆ ಭಾಷೆನ ಎಂಚ ಕಲ್ದ ಸುರುಟು ಅಕ್ಷರನು ಬರೆದು ಬೊಕ್ಕ ಭಾಷೆ ಕಲ್ಪುನತೆ ಅಂಚೆನೆ ಅವಲ ಶಾಲೆಡ್ ಎಲ್ಯ ಒಂಜನೇ ಕ್ಲಾಸ್ದ ಪಟ್ ಉಂದೆಟ್ ಪುಸ್ತಕೊಡು ತುಳು ಲಿಪಿಲ ತುಳು ಉಂದು ಅಕ್ಷರಲ ಇತ್ತೆ ಎಂಚಿನಲ ಉಪ್ಪುಂಡು ಐಡ್ದು ಬೊಕ್ಕ ಆ ಆ ಪಂಡ ಎಂಚಿನ ಇ ಆ ಪಂಡ ಎಂಚಿನ ಇ ಈ ಪಂಡ ಅವೆನ್ಲ ಕಲ್ತೊಂದು ಪೋಯಿ ಪಂಡ ತುಳು ಭಾಷೆ ಕಲ್ಪುಗ ನಮ ತುಳು ಭಾಷೆ ಒಂಜಿ ಎಡ್ಮನೆ ಪರಿಚಯದೋಡು ಬರಡು ಸಂವಿಧಾನದ ಪೂರಾ ಹಕ್ಕಲ ನಮ್ಮ ತುಳುವೆರೆಗು ತಿಕ್ಕೊಡು ತುಳುನಾಡು ಜೈ ಪಂಡದು ಯಾನ ನಿಕಲ್ನ ಓಕೆದ ಭಾನುಮತಿ ಶೆಟ್ಟಿ ಭಾನುಮತಿ ಶೆಟ್ಟಿಸ್ ಕಿಚನ್ ನಿಕಲು ಬಾನುನ ಕತೆ ಬಾನುನ ಅಟೀಲ್ ಅಂಚ ಪಾಂಡಲ ನಿಕಲೆಗ್ ತಿಕ್ಕೊಂಡು ಏನಾನ ಒಂಚೂರು ಪ್ರೋತ್ಸಾಹ ಮಲ್ಪಲೆ ಎನ್ನಲ ಒಂಚೂರು ದಂಡದ ಪಸೆ ಆಜಿನೇಕ್ ನಿಕಲೆಗ್ ಯಾನ್ ಕೇನನುವೆ ಅಂದಂದಂದು ಕೇನನುವೆ ಎನ್ನ ಚಾನೆಲ್ನು ಒಂಚೂರು ಪ್ರೋತ್ಸಾಹ ಮಲ್ಪುಲೆ ಮಸ್ತ್ ಬಲೆ ಮಸ್ತ್ ಬಲೆ ನಮ್ಮ ತುಳುವೆರೆ ಬಲೆ ನಿಕುಲು ಎನ್ನ ಚಾನೆಲ್ ತೂಲೆ ಪಟ್ಟಲೆ ಕೇನ್ಲೆ ಕೆಂಪು ಬುದ್ಧಿ ಬುದ್ಧಿ ಕೆಂಪು ಗುಬ್ಬಿ ಒತ್ತುಲೆ ಪಟ್ಟಲೆ ಪೋದು ಬರ್ಪೆ ಸೊಲ್ಮೇಲು ನಿಕಲ್ನ ಮೊಕ್ಕೆದ ಭಾನುಮತಿ ಶೆಟ್ಟಿ ನನರ ಪನ್ಪೆ ನನರ ಸೊಲ್ಮೆ ಸಂದಾವೆ.